Hey guys, welcome to my mini vlog 75 days heart challenge ಇನ್ನು ನಾ ಎಕ್ಸೆಪ್ಟ್ ಮಾಡಿದ್ದೆ ಬಟ್ ಹೆಂಗೆ ಸಮ್ ಇಶ್ಯೂಸ್ ಹಿಡ್ದು ವ್ಲಾಗ್ಸ್ ಮಿನಿ ವ್ಲಾಗ್ಸ್ ಮಾಡ್ರೆ ಆದಿತ್ತೀಜಿ ಓ ಅಂತ ಪೂರ ಬಿಸಿ ಇಲ್ಲ ಡನ್ಸದ ಇನಿ ಅವೇನು ಕೂಡ ಕಂಪ್ಲೀಟ್ ಮಲ್ಪೊಡೋದು ಬಂದು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಇನಿ ಡೇ ಬರ್ತದೆ 13 ಡೇಸ್ದ ಹಾರ್ಟ್ ಚಾಲೆಂಜ್ನ ಮಲ್ತೊಂದಿಲ್ಲ ಇನಿ ಇಲ್ಲಾಗ ಮಾತ್ರ ಬೇಲೆದ ಪೂರ ಬತ್ತಿತ್ತೇರು ದಯಪಂಡ ದಂಬಿಗೆ ಒಂಚೂರು ಸಿಮೆಂಟ್ ಪೂರ ಪಾಡ್ರಿತ್ತಂಡು ಅಂಜನೆ ಆಗ್ಲಿಗ ಕಾಂಡೆ ಪೂರ ಟಿಫಿನ್ ಪೂರ ದೋಸೆ ಮತ್ತು ದೆತ್ತು ಕೊರ್ದು ಚಿಕನ್ ಪೂರ ಕೈಪ್ ಮಲ್ತಿತ್ತ ನೆಕ್ಸ್ಟ್ ಮಧ್ಯಾಹ್ನಗೂ ಬಂಗೋಡೆ ಕೈಪು ಲಾ ಸಾರ್ಲಾ ರೆಡಿ ಆಂಡ್ ನೆಕ್ಸ್ಟ್ ಕಂಚಿಕಾರ ಪೂರ ಮಸ್ತ್ ಇತ್ತಂಡು ಹೆಂಚು ಡವೆನ್ ಪೂರ ಗಿತ್ತೊಂದಿತ್ತಿರು ಮುಗುಲ್ ಮಾತ ಸುಮಾರು ಚುಚ್ಚುಂಡು ಮೊಕ್ಕಲೆಗ್ಲ ಒಂದು ಐನಂಜು ಚುಚ್ಚುಂಡು ಅವಾರ್ಡ್ ಬೊಕ್ಕ ಮೇರ್ನ ಮೆನ್ ಮ್ಯಾಟರ್ಸ್ದ ಒಂಜಿ ಪ್ರಾಡಕ್ಟನ್ನು ಆರ್ಡರ್ ಮಲ್ತಿತ್ತೇರು ಅವು ಬತ್ತಿತ್ತಂಡು ಸೊ ಅವೇನು ಓಪನ್ ಮಲ್ಪರೆ ಮಸ್ತ್ ಟ್ರೈ ಮಲ್ತೊಂದಿತ್ತೇರು ನೆಕ್ಸ್ಟ್ ಫೈನಲಿ ಓಪನ್ ಆಯ್ ಬೊಕ್ಕ ಅವೇನು ಪೂರ ತೂದು ಖುಷಿ ಆ್ಯಂಡ್ ನೆಕ್ಸ್ಟ್ ಮಿನಿ ವ್ಲಾಗ್ ತಿಕ್ಕುವ ಫುಲ್ ವೀಡಿಯೋ ಬಿಡುಂದಂಡ ಯೂಟ್ಯೂಬ್ ಬಿಡುಂಡು ಚೆಕ್ ಮಲ್ಪುಲೆ ಥ್ಯಾಂಕ್ ಯು ನೆಕ್ಸ್ಟ್ ಮಿನಿ